ಮತ್ತೆ ರೆಗ್ಲಾ ವೆಲ್ಕಮ್ ಟು ಮಂಜುಳಾ ಲವ್ ಫ್ರಮ್ ತುಳುನಾಡು ಚಾನಲ್. ತುಲೆ ಸಾನಿಧ್ಯತೆ ಸ್ಕೂಲ್ ಡೋಲೆ ತಂದರದಲ್ಲೇ ಅಲ್ಲಿಗೆ ಇನಿ ಕ್ರಾಫ್ಟ್ ಕಾಂಪಿಟೇಷನ್ ಇತ್ತಲು ಅಂಚ ಕ್ರಾಫ್ಟ್ ಎಂಕಲ್ನ ಒಂಜಿ ಮಲ್ದಿಂತಲೆ ಬಾಟಲ್ಡ್ ಪೆನ್ಸಿಲ್ ರ್ಯಾಕ್ ಅಂಚ ದೀಪಿನಕ್ಕ ಒಂಜಿ ಸ್ಟ್ಯಾಂಡ್ ದಲ್ಕ ಪೂರ ಉಂಡು. ಅನ್ಪ್ಲಾನ್ ದಾಲ ಮಂಡೆಡ್ ಇಜ್ಜಿ ಏನ ಮಲ್ಪುನ ಏನಂಚಿನ ಅಂಚಿಂಚಿ ಪೋಪಿನ ಬರಸುಡು ಅಂಚ ದಾಲ ಪ್ಲ್ಯಾನ್ ಇತ್ತಿಜ್ಜಿ ಬೊಕ್ಕ ಏನನ್ನಾಗ ಅವು 22 ಮಗಿತ್ತಿನೇನು 25ಗೆ ಮಲ್ತಿಯರು ಅಂಚ ಕೆಲವೊಂಜಿ ಐಟಮ್ ಕಂತದ ಏನೆಲ್ಲ ಮಲ್ದೊಲ್ಲಿದಾನೆ ಅಂಡ ಹೊರಾನೆ 25ಗೆ ಪನ್ನೀಕು ಕೆಲವೊಂಜಿ ಐಟಮ್ ಪೂರ ಕನ್ನಡ ಪೂರ ಆತು ಜಾಂಪು ಅಂಚಾಲೆಗ್ ಒಂದು ಮಲ್ದೊಲು ಪ್ರೈಸ್ ಏನು ಎಂಚಿನ ದಾಲ ಗೊತ್ತುಜ್ಜಿ ವೈಟ್ಲ ಪ್ರೈಸ್ ಇಂಪಾರ್ಟೆಂಟ್ ಆಯ್ತು ಪಾರ್ಟಿಸಿಪೇಟ್ ಇಂಪಾರ್ಟೆಂಟ್ ಅದಕ್ಕೋಸ್ಕರ ಪಾರ್ಟಿಸಿಪೇಟ್ ಮಲ್ಪಲಂಚಿ ಪಂದು ಕೋಡೆ ಅಂತ ರೆಡಿ ಮಲ್ದು ಕೊಡ್ತೆ ಮಧ್ಯಾಹ್ನ ರೇಷನ್ ಪೋರಿತ್ತಾನೆ ನೀ ಲಾಸ್ಟ್ ಡೇ ರೇಷನ್ ನೀನು ಬಾಲ್ವಾಡಿಲ್ಲ ತೋರ್ತಜ್ಜಿ ನೀ ಬಾಲ್ವಾಡಿ ಈಗ ರಜೆ ಮಾತ್ರ ರಜೆ ಮಸ್ತ್ ಸಿಮ ಉಂಡು ದಾದನ್ನಾಗ ಕಡೆ ಲಾಗ್ ಸ್ಟಾರ್ಟ್ ಮಲ್ದು ಏನು ಹೆಂಗೆ ನನಗ ಹೆಂಗೆ ಈ ರೇಷನ್ ದಡೆ ಪೋಂಡು ಎಲರ್ಜಿ ಹಾಕೊಂಡು ಎಲರ್ಜಿ ಬಣ್ಣ ಶೀತ ತೆಮ್ಮ ಸುರ ಹಾಪುಂಡು ಹೆಂಗೆ ಅವು ಧೂಳುದು ಎಲರ್ಜಿ ಅಂಚ ಬಕ್ಕಂತ ಜೆತ್ತಿ ನಡಿಗೆ ಬೆಂದೂರು ಬೆಚ್ಚ ಮಲ್ದೀತೆ ಮತ್ತೆ ನನ್ನ ಬೆಂದೂರು ಬೆಚ್ಚ ಇಜ್ಜಿರ ಹಾಪುಜಿ ಸಿಮ ಉಂಡು ಜೋರು ಸಿಮ ನೀರೆಂತ ಫುಲ್ಲು ಚಳಿ ನೀರು ಕೋಲ್ಡ್ ಅದು ಹೋತಲ್ಲ ಸಾನ್ನಿಧ್ಯ ನಗಲಿಗೆ ಎಕ್ಸಾಮ್ ಏಪ ಬಾಬಾ 4, 5, 6 ಸಾನ್ನಿಧ್ಯಾಗ ಎಕ್ಸಾಮ್ ಸ್ಟಾರ್ಟ್ ನನ್ನ ಕಾಲೇಜ್ ನನ್ನ ಎಕ್ಸಾಮ್ದಾನೆ ಫುಲ್ ಪ್ರಿಪರೇಷನ್ ಓವುಲ ಮುಟುದುಜ್ಜಿ ಬುಕ್ಸ್ ಹೇಳ್ತಾನು ಬರೆಪಿನೇ ಹಾಪುಂಡು ದಿನ ಅವಳ ಕಾಪಿ ಬುಕ್ ಬರೆಪಿನ ಅಂಚ ಹಿನ್ನೀರು ದಿಂಚಿ ಅಂತ ವೆರಿ ಬರ್ತೋಡು ಒವ್ವಂಡಲ್ಲ ಮಲ್ಲೆಜ್ಜಿ ತಿಮ್ಮಿಲ ಅಂಜಿಲ ಅಪ್ಪನ ಬೇಲೆ ತಿಮ್ಮಿಲ ಹತ್ತದು ಫುಲ್ಲು ಮೈ ಕೈ ಪೂರ ಬೇನೆ ಅಂತ ಜರ ಬತ್ತಿಲಕ್ಕ ಅವನುಂಡು ಮೀಯರೆಗ್ ಬೆಂದು ಬೆಚ್ಚ ಮಲ್ತಿಂದ ಆಯ್ಪನ್ನಗ ಸಿಮ ಮಸ್ತುಂಡು ಈ ಸಿಮಟ್ ಚಪ್ಪೆ ನೀರು ನಿಂಪುಲಕಜ್ಜಿ ನೀರು ಮಾತ್ರ ಸಿಮ ಎದ್ದು ಬೋತುಂಡು ಎಂಕುಲಂತೆ ಚಳಿ ಒಂಥರ ಚಳಿ ಜ್ವರ ಹತ್ತಿಲಕ್ಕ ಒಂಚೂರು ಚಳಿಲ ಅವನುಂಡು ಒಂಥರ ಅವನುಂಡು ತೂಕ ಜ್ವರ ಬಂದು ಅಂಡೆ ಮರ್ದಿಗೆ ತೊನಡೆ ಹಾಕೊಂಡು ಅಪ್ಪಂಡ ರೇಷನ್ ದಡೆ ಪೋಣ ಅಂಚನೆ ಎಂಕ ಎಲರ್ಜಿ ಅಂಡ್ ಶೀತ ಸುರಾಂಡ್ ಜ್ವರ ಬರ್ಪುಂಡೆ ಅಂಚಾದ ದುವಿನಿತ್ತೆ ನಿಪೋರುಂಡು ದುವಿನ ಸಾನ್ನಿಧ್ಯ ಬರೆಯೊಂದುಲ್ಲು ಅಲ್ಲಿಗೆ ಬರೆಯದೇ ಉಂಡು ಈಗ ಎಕ್ಸಾಮ್ ಆಯ್ತಲ್ಲ ಬರ್ತಲು ಒಂಚರ ಪರಪ ಬರೆದು ಅಲ್ಲಿ ಕಲ್ಪ ಅವಡು ಬರ್ಪೆ ಕೈಪುದ ಮಂಡೆಚ್ಚಿಜಿ ಕೈಪು ದಾಲ್ ಸಾರು ಉಂಡು ಬೊಕ ತೆತ್ತಿದ ಆಮ್ಲೆಟ್ ಮಲ್ಪುನು ಅಂಚಾದ ಈ ಒಂಜಿ ಸೆಲ್ಫಿ ಸ್ಟಿಕ್ದ ಬಗ್ಗೆ ಏನು ಮೊರನೆ ನಿಗಲಿ ಪಂತೆಯಾನ ಭಾರಿ ಎಡ್ಡೆ ಉಂಡು ಈ ಒಂಜಿ ಸೆಲ್ಫಿ ಸ್ಟಿಕ್ ನೆತ್ತೊಟ್ಟುಗು ಮೈಕ್ ಬೊಕ್ಕ ಲೈಟ್ ಪೂರ ಸ್ಟ್ಯಾಂಡ್ ಪೂರ ಭಾರಿ ಲಾಯ್ಕ್ ಉಂಡು ಲೆಂತ್ ಇಜ್ಜಿ ಬಟ್ ಒಂದು ಸ್ಟ್ಯಾಂಡ್ ಅದು ನಮಕ್ ಯೂಸ್ ಮಲ್ಪರೆ ಆಪುಂಡು ಲೈಟ್ ಎಂತು ಸೆಲ್ ಪಾಡ್ದು ಯೂಸ್ ಮಲ್ಪುನ ಅಂಚ ಒಂದು ಮೂಜಿ ಸ್ಟೆಪ್ ಪೂರ ಉಂಡು ನೆಟ್ ಯೂಟ್ಯೂಬರ್ ನಗಲಿಗ್ ಭಾರಿ ಎಡ್ಡೆ ಪ್ರಾಡಕ್ಟ್ ಇಂದು ಪನೊಲಿ ಭಾರಿ ಹೆಲ್ಪ್ ಆಪುಂಡು ವಿಡಿಯೋ ಪೂರ ಮಲ್ಪರೆಗ್ ಬೋಡಿತಿನಗುಲೆಂಗ ಬೋಡಾಂಡ ಕಮೆಂಟ್ ಮಲ್ಪುಲೆ ಯೂಟ್ಯೂಬರ್ ನಗುಲು ಬೋಡಾಂಡ ಯಾನ್ ಲಿಂಕ್ ಬೋಡಾಂಡ ಶೇರ್ ಮಲ್ಪುವೆನ್ ಅಂಚನೆ ನೆತ್ತ ಮೈಕ್ ಎಂಚೊಂದು ಗೊತ್ತುಜಿ ಯಾನ್ ಬೈಯಡಿತೆ ದೀಪ ಮಾತ ಬಾರ್ದು ಇತ್ತೆ ಕುಲ್ಲಿ ಸಾನ್ನಿಧ್ಯಾಗ ಇತ್ತೆ ಎಕ್ಸಾಮ್ ಸ್ಟಾರ್ಟ್ ನಾನು ಒಂಜೇ ವಾರ ಗ್ಯಾಪ್ ಉಪ್ಪುನು ಯಾನ್ ಈ ಒಂಜಿ ಇಕ್ಕಡ ಪಾತೆರ್ನ ತೂಕ ಇಂಚಕ್ಕೆ ಏನುಂಡು ಪಂದ್ ಟೆಸ್ಟ್ ಮಾಡ್ಬೋಡು ಆಪುಂಡು ಇಜ್ಜಿನ ಮೈಕನ್ ಗೆತ್ತು ಹಣ್ಣು ದೀವ ಆಪುಂಡು ಬಂದು ಇದು ಸ್ಟಿಕ್ ತೊಟ್ಟು ಪೊಕ್ಕಡೆ ಮೈಕನ್ ತಿಕ್ಕದೀಲ ಕಂದು ಅಲ್ಲಿಗೆ ಎಕ್ಸಾಮ್ ಸ್ಟಾರ್ಟ್ ಅಂಚದ ಇತ್ತೆ ಕನ್ನಡಗ್ ಇತ್ತೆ ವೆರಿ ಬಸ್ದೆ ಅಂಚ ಒಂಜೊಂಜಿ ಸಬ್ಜೆಕ್ಟ್ ಡೈಲಿ ಅಂತ ರಿವಿಷನ್ ಮಲ್ತೊಂದು ಇತ್ತಂಡ ಆಪುಂಡು ಪಂದು ಹೊರಾಣೆ ಎಕ್ಸಾಮ್ಗೆ ಪ್ರಿಪೇರ್ ಆನ್ಪುನೇಕ್ ಅಂಚ ಇತ್ತೆ ನನ್ನ ಇತ್ತೆ ಕೈಪು ದಾಲ್ ಸಾರುಂಡು ನೀರು ಬರ್ನಗ ಕೋರಿ ಕನಪೆಂಡಿರು ಕೋಡೆ ಸಂಡೇ ಆದಲ ಕೋರಿದಲ ಕಂದುಜಿ ಅಂಚ ಇನಿ ಕೋರಿ ಕನಕ ಪಂದು ಕೋರಿದ ಕೈಪು ಇಚ್ಚಿನ ಮೀನ್ದ ಕೈಪು ಅಂಡ ಒಂಜಿ ರಡ್ದಿನ ಆಂಡಲ ಕೈಪು ಉಪ್ಪುಂಡು ಇಚ್ಚಿನ ಡೈಲಿ ಇನ್ನು ತರಕಾರಿಗೆ ಕಾಸು ಪಾಡ್ರೆ ಸಾಧ್ಯ ಇಜ್ಜಪ್ಪ ಒಂದು ಒಂಜಿ ಎಲ್ಲಿಯ ತುರೆ ಕನದಿನಿ ಎಲ್ಲಿಯ ತುರೆಕ್ 80 ರೂಪಾಯಿ ಬಂದಿರು ಸತ್ಯನಿಗುಲು ಇಂಕ ಮೇರು ಕನಪಿನ ಇಂಕ ಗೊತ್ತೇ ಆಪುಜಿ ಮೇರು ಅಂಗಡಿ ಪೋದು ಕನಪಿನ
ಯಾನುವರ ಅಂಗಡಿ ಪೋದು ಏನಾನ ಇಂಕ್ ಬೋರ್ಡ್ ಟಮಟೆ ನೀರುಳ್ಳಿ ಏನೆಲ್ಲ ಒಂಜಿ ಸಾಮಾನು ಇಲ್ಲ ಸಾಮಾನು ಬೋರ್ಡ್ ಬಂದವರ ಅರ್ಜೆಂಟ್ ಬೋದು ಕನತೆ ಬಂದಾಂಡ ನನ್ನ ಮಂಡೆ ತಿರ್ಗುಡು 200-300 ರೂಪಾಯಿ ಬಿಲ್ ಆದ ಹಾಕೊಂಡು ಒಂಜಿ ತರಕಾರಿಗ ಒಂಜಿ ತುರೇಕ್ 80 ರೂಪಾಯಿ ಪನ್ಪೆರ್ ಅಂಚ ಮಾತ ಒಂಜಿ ತರಕಾರಿದ ರೇಟ್ ಪಂಡ ಮಾಲೆ ಪಾಡ್ನಗುಲು ಅಯ್ಯಪ್ಪ ಸ್ವಾಮಿನ ಮಾಲೆ ಪಾಡ್ವೆರ್ ಬೊಕ್ಕ ಅಲ್ಪ ಅಲ್ಪ ಜಾತ್ರೆ ಅಂದು ಪಾತ ದೀಪ ಮಾತ ಉಂಡಾಯ್ತು ವನಸ್ ಮಾತ ಉಪ್ಪುಡು ಅಂಚ ತರಕಾರಿಗೆ ಕಾಸು ಪಾಡ್ನಿಕ್ ನಾನ್ ವೆಜ್ ಅಂಡೆಲ್ಲ ಒಕ್ಕೆ ಬಂದು ಅಂಚ ಕನಪೆಂಡೆರ್ ನಾನ್ ವೆಜ್ ಕಂತೆರಡಿತೆ ಕೋರಿ ಕನತೆರಡಿತೆ ಕೋರಿದ ಗಸಿ ಮಲ್ಪುಗ ಬಂದು ಎನ್ನದೆ ಅಂಚ ನೆಟ್ ಎಂಚ ಏನು ನನಗೆ ಗೊತ್ತುಜ್ಜಿ ಹೆಂಗೆ ಉಲಾಗಡು ಅಂಡ ಒಂದು ಆಪುಜ್ಜಿ ಬಂದು ನನಗೆ ಎತ್ತದಂಡ ಜೀವರ ಬಂದು ಬಟ್ ಒಂದು ಹಿಂಗೆ ಸ್ಟಿಕ್ ಅಂತೂ ಮಸ್ತ್ ಹೆಂಗೆ ಹೆಲ್ಪ್ ಆಂಡ್ ಒಂದು ಸ್ಟಿಕ್ ಬಾರಿ ಲಾಯ್ಕೊಂಡು ತುಲಿ ಲೈಟ್ ತುಲಿ ಶೋಕ್ ಫೋಕಸ್ ಆಪುಂಡು ಕರೆಂಟ್ ಇಚ್ಚಿಡಲ್ಲ ಕರೆಂಟ್ ಉಂಡು ಎಂಕಲೆಗ ಇನ್ವರ್ಟರ್ ಉಂಡು ಇಜ್ಜಿಂಡಲ ಇಂಚ ಪಿದೇ ಪೂರ ಫೋನಾಗ ಹಿಂಗೆ ಹೆಲ್ಪ್ ಆಪುಂಡು ತುಲೆ ಕೂಡಲ ಬ್ರೈಟ್ ಉಂಟುಲೆ ನನ್ನೆಲ್ಲ ಬ್ರೈಟ್ ಉಂಟು ಒಟ್ಟು 3 ಸ್ಟೆಪ್ ಉಂಟುಲೆ ಒಂಜಿ ರೆಡ್ ಮೂಜಿ ಇದು ಸ್ಟೆಪ್ಪು ಬ್ರೈಟ್ನೆಸ್ ಉಂಟು ನೆಕ್ ಸೆಲ್ ಪಾಡ್ದಿನಿ ಒಂದು ಚಾರ್ಜೇಬಲ್ ಆತನ ಸೆಲ್ ದಾಂಡ ಬಾಳಿಗೆ ಎಡ್ಡೆ ಬರ್ಪುಂಡು ಸೆಲ್ ಡೇ ಇಪ್ಪುಂಡು ಅಂಚ ಸೆಲ್ ಕಾಸು ಪಾಂಡ ಚಾರ್ಜ್ ಆಂಡ ಒಂದು ಬಾಳಿಕೆ ಹೋಪುಂಡು ಒಂದೊಂದು ಇಂಕೆ ಹೆಲ್ಪ್ ಆಂಡ್ ಮಸ್ತ್ ಬಾರಿ ಪಂಡ ಬಾರಿ ಹೆಲ್ಪ್ ಆಂಡ ಒಂದು ಅಲ್ಲ ಆಯ್ಕೊಂಡು ನೆತ್ತ ಸ್ಟ್ಯಾಂಡ್ದ ಸಾಧಾರಣ ಕತೆ ಪುಲಕ ಇಜ್ಜೆನ ಮಗಕ್ಕೆ ಅಂಚ ಯಾನೊಂಜಿ ಪದ್ಯ ಪನ್ಪೆ ನಿಗಲಿಗ ಈರೇನು ನಂಬೋಡೊಂದು ಈರೇನು ಬೂಡೋಡೊಂದು ಕಾಲನೆ ಪಣ್ಪುಂಡು ಈರೇರು ಒರಿಬೇರ ಈರೇರು ಕರಿಬೇರ ಬ್ರಹ್ಮೆ ಭರತೆ ಒಂದು ಸತ್ಯೋದ ಕಲಿಗಾಲ ಮೂಲು ಧರ್ಮೋನು ವರಿಪಾಲ ಪ್ರೀತಿ ನ್ಯಾಯೋಡು ಈ ನಡಪುಲ ನಡತಿನ ತಾದಿಡು ಪೋಲ ಭಯಂಕರ ಮಾರಿದ್ದಿ ಸ್ಟ್ರೀಟ್ ಲೈಟ್ ವಾಡ್ದಂದು ತುಲೆ ಕತ್ತಲಿಗೆ ಶೋಕ್ ತೋಜುನ್ ತುಲೆ పేరు నడిగతిలి కూడా ఇక్కడనే ఇంకో బంచి మాత బేనా రక్కలే రక్కలే అమ్మ ఓదలే రక్కియా ಯೋ ಬಲ ಪೋಯ್ ದುಯ್ ಬಲ ಪೋಯ್ ಆಲತೆ ಕಾನಿ ದೇನೆ ಅದು ದುವಿಡ ಕೊರ್ಲೆ ಆಯ್ಲ ಅಂತ ಮಲ್ಪಡ್ಬೇಲೆ ಹಾಲಿ ಜಕ್ಕೆ ವಾತಿರ್ ನತ್ತು ಪೋಯ್ ಪೋಯ್ ಹಾ ಪೋಯ್ పొటాటో ఉండు పొటాటో అతో ఆనియన్ ನೀರುಳ್ಳಿ ಬಾರಲ್ಲ ಆಯ್ತು ತೋಜುಂಡು ಫುಲ್ಲು ಮೋನೆ ಬ್ರೈಟ್ ತೋಜುಂಡು ಮಕೊಂಜಿ ಏನನ್ನಾಗ ಒಂದು ಚಾರ್ಜೇಬಲ್ ಆಗ್ತದೆ ಸೆಲ್ ಚಾರ್ಜೇಬಲ್ ಅಂದ್ರೆ ಪೋಪುಂಡು ಸೆಲ್ನೇಬಲ್ ಅತಿ ಸೆಲ್ ಚೇಂಜ್ ಮಾಡ್ತೇನೆ ನಾನು ಕೋರಿ ಸುಕ್ಕ ಮಾಡ್ಕೊಂಡು ಬಂದು ಸುಕ್ಕ ಅಂಚತ್ತು ಗಸಿ ಮಾಡ್ಕೊಂಡು ಬಂದು ನಾಯ್ತು ಮಾಡ್ತದೆ ಯಾನು ಕೋರಿನ ಗಸಿ ಮಲ್ತೀನಿ ಮಸಾಲ ಪಾಡ್ದು ಐಡ್ ಬೊಕ್ಕ ತಾರೈ ಮಾತ ಪಾಡ್ದು ನಮ್ಮ ಮಲ್ಪುನು ಅಂಚ ಒಂದು ಬಾರಿ ಲಾಯ್ಕ ಆಪುಂಡು ಇಂಚ ಮಲ್ತಂಡ ಎಂಕಲ್ನ ಮೂಲು ಜಾಗದ ಭೂತಗು ಮಲ್ಪುಲಕ್ಕನೆ ಟೇಸ್ಟ್ ಆತುಂಡು ತಿನ್ನಗೆ ಅಂತೂ ಐತನು ಇಂಕ ಟೇಸ್ಟ್ ತಿಕ್ಕುಂಡು ನಿಗಲೆ ನೆಕ್ಸ್ಟ್ ಟೈಮ್ ಗೋಡನ ಈ ಒಂಜಿ ರೆಸಿಪಿನ ಶೇರ್ ಮಲ್ಪುವೆ ಅಂತೂ ಈ ಒಂಜಿ ಕೋರಿ ಕೈಪು ಅಂತೂ ಬಾರಿ ಶೋಕ ಆತನು ಇಂಪನ ಲಾಸ್ಟ್ ಗ್ಯಾನ್ ಕಸೂರಿ ಮೇಥಿ ಪಾಡ್ದೆ ಫ್ಲೇವರ್ಗ್ ಎಂಚಾತಂದುವೆ ಅಂಚನೆ ಯಾನು ಇನ್ನಿತೊಂಜಿ ವಿಡಿಯೋನ ಮುಗಿತುಂದುಲ್ಲ ಎನ್ನ ವಿಡಿಯೋ ತೂದು ಸಪೋರ್ಟ್ ಮಲ್ತಿನ ಮಾತಿರೇಗ್ಲ ಸೊಲ್ಮೇಲು ಇನ್ನಿತೊಂಜಿ ಎಲ್ಲ ವಿಡಿಯೋ ಎನ್ನ ವಿಡಿಯೋ ನಿಗಲಿಕ್ಕೆ ಇಷ್ಟ ಅಂಡ ಪ್ಲೀಸ್ ಎನ್ನ ಚಾನಲ್ ಕೊಂಜಿ ಸಬ್ಸ್ಕ್ರೈಬ್ ಆದ ಬರೆಟಿನ ಬೆಲ್ ಐಕನ್ ಪ್ರೆಸ್ ಮಲ್ಪಲೆ ಅಂಚೆ ನನ್ನ ವಿಡಿಯೋ ಕೊಂಜಿ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ತುಳುವೆದಗಿಂಚನೆ ಸಪೋರ್ಟ್ ಮಲ್ಪಲೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕು ಅದ ಮುಟ್ಟ ಮಾತಿರೇಗ್ಲ ಟೇಕ್ ಕೇರ್ ಬಾಯ್ ಬಾಯ್